ಬಾರಿ ಖುಷಿ ಆತ ಎಂಕ ಪೇರ್ ಬಾರಿನ ಅದು ಖುಷಿ ಆತ. 4 ದಿನ ಒಣಸೆ ಮಲ್ಪುಜಾನೆ ಬಟ್ಟೆ ಮೊಬೈಲ್ ತೋಜಿನ. ಒಂಜಿ ಬಾಲ್ ಕಂಪನಿ ಆಬ್ರತ್ತೆ ಹಾಗಾಗಿ ನಾರಾಯಣ ಶೆಟ್ಟಿ ಶಿವಮೊಗ್ಗಕ್ಕೆ. ಗೇಮ್ ಮಾರ್ರೆ. ಕಾಲನ್ನು ದಾದ ಕಾಲನ್ನು. ಕಿಟ್ಟ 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 ಅಂಬಟ ಬಿಟ್ಟ. ಬಕೀರ್ನ ಇತ್ತಂಜಿ ಮಣ್ಣು ವಿಡಿಯೋ ಮುಪ್ಪಕ್ಕೆ ಆಂಡ್. ಯಾನ್ thanks ಪನೊಂದುಲ್ಲೆ ಶಟರ್ ಬಾಕ್ಸ್ ಫಿಲ್ಮ್ ಸಚಿನ್ ಅಣ್ಣಗ್ ಆ್ಯಂಡ್ ಅಭಿ ಅಣ್ಣಗ್ ಬ್ಯಾಲೆನ್ಸ್ ದುಬೈದ. ಓಪನ್ ಉಂಡು. ಆಯ್ ಶೆಟ್ಟಿ. ಸರಿ, ತಲೆಂಪುರ ಗಂಧರ್ ಜೆಪ್ಪರೆ. ಜಪ್ಪರೆ ನಿಂತ್ರ ಜಪ್ಪುನು ಶೆಟ್ಟಿ. ವಾ. ಒಕ ವಿಶೇಷ, ಒಕ ವಿಶೇಷ? ವಿಶೇಷ ದಾಲ ಮಾರ, ದಾಲ ಹೆಜ್ಜೆ ಮಾರ, ಪೂರ ಬೋರ್ ಬೋರ್ ಆತಲ್ಲ. ಈರ್ನ ಪಾಪ ಇದು ಲೈಫ್ the partner ಪೋಯರತ್ತ ಮಾರ. ರೀತು ಪೋಯಿ. ಹಾ? ರೀತು ಪೋಯಿ, ಅಜಿತಾನೆ ಪೋಯರು. ಅಂದು ಮಾರ, ಬುಲ್ತಾನ. ಪೋ ಸೈಯನೆ. ಸತ್ಯ. ಮಾರಿ ಇದು ತುಲೆಗೆ. ಬೇಜಾರಾಗ್ಬಿಟ್ಟು ಚೂರು ದಾದ ಫೀಲ್ ಆಗೋದು. ಆಯ್ತು, ಫೀಲ್ ತೋಜಿ ಮಗ್ಗಿ. ಬೊಕ ವಿಶೇಷ ಅನ್ನರೆ ಒಳ್ಳೆ? ಚಳಿ ಮಾರ, ಇಂಚೆ ಚಳಿ. ಚಳಿಯ ಆಯ್ತು. ರಿತು ನಾನು ಮಿಸ್ ಮಂತ ಒಂದು ಇಜ್ಜ ಪಂಡದ. ಮಲ್ತಂದುಲ್ಲೆ. ಹಾ, ಸತ್ಯವನು. ಏಪ ಮಲ್ಪುನ ಆಫೀಸ್ ಬೇಲೆ ಅನ್ನಾಗ ಸೀಟ್ ಬೇಲೆ ಕೊಟ್ರೆ ಮಿಸ್ ಮಲ್ಪೇನೆ. ಆಯ್ ಕೊರ್ಪುಜರೆ ಬೇಲೆ, ಇಂಕಿ ಕೊರ್ಪೇರೆ ಬೇಲೆ. ನನ್ನ ಇದ್ದೇನ ಬರ್ಪೆ ನಾವು. ನಾಯಿಗ್ ಅಂಚದ ಅನ್ಪರು. ಪಂಡ ಬಿಜು ಮಾರ ಮಾರ, ನೀನ್ ಬಂದ ಮಲ್ತೆ ಫ್ಲೈಟ್. ಇದ್ರನ್ನ. ಪೊಡಿ. ಒಲ ಮಿನಿ ಫ್ಲೈಟ್ ಮಿನಿ ಬಾಕಿ ಅಂಡ ಮೇನ್ ರೀಸನ್ ಬೇಡ ಬೇಡ. ಬಂದೋಲ್ ಪೂಜಾರಿ ಬಂದೋಲ್ ಬರಲ್ಲ ಯಾನ್ ಟೈಮಿಗೆ ಬಂದೋಲ್ ಪೂಜೆ ಬಂದೋಲ್. ಆಯ್ನ ಬೇಲೆ ನಿಕ್ಕು ಬರೋದಿಲ್ಲ. ಮೇಪು ಸೇರಿ ಕೊಂಚ ಮಲ್ಲ ಅವಾರ್ಡ್ ದಿಕ್ಕುದುಂಡು ಸೈಲೆಂಟ್ ಹೀರೋಗೆ. ಸೈಲೆಂಟ್ ಹೀರೋಗೆ ಕಂಪನಿ ಕೊಡ್ತೀನಿ. ಒಂದೊಂದು ರೆಂಡ್ ಸೈಲೆಂಟ್ ಉಂಡು ಬಾರ್ ಉಷ್ಣ ಜೀವಿ ಮಾರ. ಆರು ಆರು ಅರೆ ಮರೆ ಎಂತ ಒಂಜಿ ಲಾಗ್ ಕುಡ್ಲ. ದೆರ್ತು. ಹಾ, ಆರು ನಾಲ್ಕು ಉಷ್ಣ ಜೀವಿ. ಆ ತೂಕಲಾಗ ಇದ್ದಾರ ಆರು ಸೈಲೆಂಟ್ ಅದು ಉಪ್ಪುನು ಎಂಗುಲ್ ತುರಿ ಎಂಗುಲ್ ಬರ ಕಾಮಿಡಿ ತಂದು ಉಪ್ಪ ಎಂಗುಲು ಆ ಸೈಲೆಂಟ್ ಉಪ್ಪುನಿಗೆ. ಸೈಲೆಂಟ್ ಮಾರ್ರೆ. ಆ? ಪಾಪ ಮಾರ್ರೆ. ಈ ಬಾಪ. ನೀರ್ಲ ಜೋರು ಪಾಪ ನೀರು. ಶರೀಫ್ ಆದ್ಮಿ ಬಂದ್ಬೇಕು, ಶರೀಫ್ ಆದ್ಮಿ. ಅಂಚ ಎಂಕ್ಲಿತ್ತ ಗ್ರೌಂಡ್ ಎತ್ತನ್ವಾ ಅಡವಟ್ಟ ಎಂಕ್ಲಿ ಬೆಳಕಿನ ವ್ಯವಸ್ಥೆ ಕಮ್ಮಿ ಇದೆ. ಮೇಫುಸೇರ್ನ ತೋರ್ಪಟ್ಟಿಗೆ ಶುರುವಾಂಡ್. ಓಕೆ, ಬಾಯ್ ಬಾಯ್. ಬಾಯ್ ಬಾಯ್, ದೊಡ್ಡ. ಓಕೆ. ಪೂಜೆ ಬೆಟ್ಟಡ್ ಒಲ್ಲಿಯ ಜಪ್ಪು. ಮೈ ಗಾಡ್. ಗಂಟೆ ವರೆ ಜಪ್ಪು ಎನ್ನ ಬೆಟ್ಟಿಡ್ ಅವರ ಜಪ್ಪು 1 ಗಂಟೆ, ಅರ್ಜುನ ಬೆಟ್ಟಿಡ್ 1 ಗಂಟೆ, ಸಚ್ಚಿ ಮೇನ ಪ್ರೀತನ ಬೆಟ್ಟಿಡ್ 1 ಗಂಟೆ ಜಪ್ಪು. ಈ ಮೂಜಿ ಬೆಟ್ಲು ಒಟ್ಟಿಗೆ ಮಂತಿದ್ದು ಅಡ್ಡ ಜಬ್ಬು ದೇಯ್ದಲ್ಲ. ಆಪುಜ, ಕಂಫರ್ಟೇಬಲ್ ಆಪುಜ. ಅಯ್ಯೋ. ಗಡಿ ಲಕ್ಕ ಲಕ್ಕ ಒಂಜಿ ಬೆಟ್ಟಿಡ್ ಜಪ್ಪು. ಬೇಜಾರಾಪುನದ ಬುಲ್ತಾನ ಲಕ್ಕದು ತಾಂಡೆ ಲಕ್ಕದು. ಪೂಜೆ ಅಂಚೆ ಬರ ಪೂಜೆ ಅವ್ರ 2 ದಿನ ಮಾತ್ರ ಮಕ್ಕಳ ಸಟ್ಟ ಅಂಚು ಬರ್ಬೇಕು. ಅಜ್ಜನೇ 15 ದಿನ ನಾನು. 10 ದಿನದ ರಜೆಗೆ ಇದು ಪೋತೆ ನನ್ನ ತೋಡೆ ದಿನ ಕುಲ್ಲು. ಲಾಸ್ಟ್ ಟೈಮ್ ಪೋತೆ ಒಂದ್ ತಿಂಗಳು, ಒಂದು 6 ತಿಂಗಳು ಕುಲ್ಲು ಅಂತೆ. ಈ ಸರಿ 10 ದಿನ, ಒಂದು 10 ತಿಂಗಳು ಕುಲ್ಲುವೇನ. ದಾಯಿಗೆ ಅಂಚ ಒಂದ್ ಬಾ ಪಾಪ ಅಜನ್ನ ಇರ್ ಬಂದಾಗ 10 ತಿಂಗಳ ಆಪಣಿಗೆ ಬೇಡ ಬಾಡ ಮೇನ ಬಾಯಿಡ್ ಮಚ್ಚೆ ಬಿದ್ದಿತ್ತು ಗ್ಯಾರಂಟಿ. ఆయనది ಬೇಗ ಬಲ వేటದ ಬೇಲಣ್ಣು ಮಾರ, ఆయనది ಬೇಗ ಬಲ ಕುಲ್ಲೊಚ್ಚಿ. ಮದ್ವೆ ಮುಗೀತು ಬೇಕಲ್ಲ ಅಜ್ಜಿ ಮದ್ವೆ ಬಂದ ಜನ ಅಜ್ಜನ ಅಜ್ಜನ ಅಣ್ಣ ಮದ್ವೆ. Happy marriage life ಚಿಂಟಣ್ಣ, advance ಯಾನ್ ಬರೋಂದಿಜ್ಜಿ ಮದ್ವೆಗೆ. ಏರು ಪಿಂಟಣ್ಣ? ಚಿಂಟನೆ ಚಿಂಟನೆ. ಚಿಂಟನ್ನೆ. ಚಿಂಟನೆ ರಂಜಿತ್ ಶೆಟ್ಟಿ. ಮೇರೆಗೆ ಅಜ್ಜನ ಶಾರ್ಟ್ ಬುದಾರು. ఆయన ಅಜ್ಜನ ಲೇಪುನ. ಅಜ್ಜನ ಮದುವೆ, ಅಜ್ಜನ ಮದುವೆ ಉಂಡ ಒಟ್ಟಿಗೆ. ಎಂಗೇಜ್ಮೆಂಟ್. ಅಂದ. ಆತ ಇತ್ತುವಾರ ಎಂಗೇಜ್ಮೆಂಟ್ ಫಿಕ್ಸ್ ಮಾಡ್ಬಾರ್ದು. ಎಂಚಿನ ನಿನ್ನ ನಿನ್ನ ಪೋಸ್ ನರ್ತನ. Ajith K, Ajith K K, Ajith K, all the best. Chintanna, happy marriage life advance. ഞാൻ ಬರೋಂದಿಜ್ಜಿ, enjoy enjoy. I miss you, I miss you. ರಾಜಿ. ಮೆಹಂದಿ ಗಿಜ್ಜೆ ನವೇ ಯಾನಿಜ್ಜೆ ಜಾನಿಜ್ಜೆ ಗುರು ಇಜ್ಜ ಎಂಗುಲ್ ಮೂಜನ ಇಜ್ಜ ಮಿಸ್ ಮಲ್ಪುವರ್ ಎಂಗುಲ್ ತೂಲೆ ಮೆಹಂದಿ. ಒಂಜಿ ವಿಷಯ, ಒಂಜಿ ವಿಷಯ. ರೀತ ನನ್ನ ಮೊಬೈಲ್ ದಟಿನ್ ಗೆತ್ತ ನಿಕ್ ಬಾರಿ ಖುಷಿ. ಬಾರಿ ಖುಷಿ ಆತ ಎಂಕ್ ಪೇರ್ ಬಾರಿನೇ ಅದು ಖುಷಿ ಆತ. ಆಯೆ ಎಣ್ಣ ಬೆಲೆ ತಿರ್ತುಪುರ್ನು ಕಾಪುನು ತಿರ್ತುಪುರ್ನು ಬಾರಿ ನಲ್ಕೆಪ್ಪುನ ಏನ. ಅಂದ? ಯಾನ್ ಮಾರಿ ಆನಿ ಮನಸ್ಸು ಕೈ ಮುಗ್ಗಿನಿ ನಾನು. ನಾನು ಮೊಬೈಲ್ ತಿರ್ತದ ಪಡಿ ಪಡಿ. 1080 ದಿರಮ್ಗೆ. ಖರ್ಚಿ ಮಾಪುಣಿಗೆ ಅವಲ ದಾದ ಕ್ಯಾಮರಾ ಉಂಡ ಅದ ಬರೀಟ್ ಬಿಡಾದಿನ್ಯ ಕ್ಯಾಮರಾ ದಾಲ ಅದು. ಆ ಪೊಡಿ ಪಡಿ ಆತು. ಕ್ಯಾಮರಾ ಪೊಡಿ. ಒಂದ್ಸಲ ತೆಡ್ವನ್ ಅದು ಬಂಡೀರು ಆಪಲ್ ದಾಕಲ್ ಒಡ್ಚಿ ಒಂದೇ 150 ಕವಡ ಸೀದಾ. ಆಂಡ ಮೊಬೈಲ್ ತೋಣ ಹೆಂಗ್ ಸತ್ಯ ಬೇಜಾರಾಗ್ತದೆ. ನಾಲ್ ದಿನ ಒಣಸೆ ಆಗುದು ಜನ ಬಟ್ಟೆ ಮೊಬೈಲ್ ತೋಜಿನ ಅಂಜೆ ಬಟ್ಟೆ ಆಡಿಜ್ಜೆ ಮೊಬೈಲ್ ಎದುರುಡೆ ಇರ್ಪಿನ ಪುಡಾದಿನ ಜಾಗೆ ಇರ್ಪಿನಿ ಅಂಡ ಪುಡಾಯಿನ ಎಟ್ಟೇನೆ ಭಾರಿ ಖುಷಿ ಆಯ್ತು ಭಾರಿ. ಪುಡಾಯಿನ ತೆತ್ತಿ ತೋಜಿನತ್ತ. ಅವ ಪುಡಾನ ಫೀಲ್ ಬೇತಾವಲ್ಲ ಐಫೋನ್ ಮಾರೆ. ಪಾಪ. ಕಂಬಳದ ಯಾರು ಅಂಕಣ ಬೈದಂದ್ರೆ ಕಾಚಾಗೋರಲ್ಲಿ ಕುಟುಂಬದ ತಿಂದು ತೋರಲ್ಲ. ಅರೆ ಬೊರ್ಚಿ ಅರೆ ಮರ್ದು ಬೇತುಂಡ. Bye. How are you? Fine. Fine. Okay, it's it's course. ಏನ? ಒಂಜಿ ಒಟ್ಟ ಕಮ್ಮಿಂಡ್ಯಾ ಒಕ್ಕ ನಾನಿ ಕುಂಬಾರು ಮಾರೆ ಚಲಿ ಇಲ್ಲ ತುಲ. ಹೊಸ ಶೂ, ಹೊಸ ಗ್ಲೌಸ್, ಹೊಸ ಬ್ಯಾಟ್. ಒಂಜಿ ಬಾಲ್ ಕಂಪನಿ ಹೋಗ್ಬರುತ್ತೆ ಹಾಗಾಗಿ ನಾರಾಯಣ ಶೆಟ್ಟಿ ಶಿವಮೊಗ್ಗ ಭಾರಿ. ಕಂತಿನಾಗ ಒಂಜಿ ಬೋರ್ಡ್ ಅನ್ನ ಕೇನುವರ. ಸಮ ತಿಂದು ಹೋಗ್ತಾರೆ ಗಾಡಿ ರೈಡ್ ಗೊತ್ತುಂಟು. ತಿನ್ನನ ಚೆಟ್ಟಿ ನಮ್ದು ತಿನ್ನ. ತುಂಡು ಕೇಂಜಿ. ಅಲ್ಲ ತುಂಡು. ತುಂಡು ಆಗಡ ಗಡಗಡ ಆಗುದಿಲ್ಲ ತುಲಗಿಂದ. ಓ ಮಾರಿ ಪ್ಯಾಂಟ್ ಕೊಡ್ತೇನೆ. ನಿನ್ನ ತೂಲ ನೇರ ತೂಲ ತೂಲ ಸೈಜ್ ತುಲ ಸೈಜ್ ತುಲ ಸೈಜ್ ತುಲ ತುಯನಾ. ಪಬ್ಲಿಕ್ ಪ್ಲೇಸ್ ಇದಾಯ್ತು ಮ್ಯಾಚ್ ಇತ್ತಿದೆ ಒಬ್ಬನು. ಅದೇನು ಸೂಪರ್ ತೋಜುಂದು period back ground. ಸದೇ ಪದೇ ದಾಂಡಿಗ ಉದಯ್ ಶೆಟ್ಟಿ ಅಂಕಣದಲ್ಲಿ ಪ್ರಾಕ್ಟೀಸ್ ನಲ್ಲಿ ನಿರತರಾಗಿದ್ದಾರೆ ಹೊಸ ಬ್ಯಾಟ್ ನೊಂದಿಗೆ. ಸಚಿನ್ ಮೊಬೈಲ್ ಟ್ರಿಕ್ಸ್ ಕಾಲ್ ಪಾತ್ಕೊಯ್ಯರು. ಸಚಿನ್ ಎಂಗಳು ಬೈಜ ಮಾರಿ. ಸಚಿನ್ ಮಿಸ್ ಮಾಡ್ತೇವೆ. ಮೆಕ್ಕಲು ಸ್ವಿಮ್ಮಿಂಗ್ ಪೂಲ್ ನೀಂದರ ಬೋತಿನಿಗೆ ಅಂಚ ಬಾರಿ ಮಿಸ್ ಮಾಡ್ತೇವೆ. ಬೀಚ್ ಹೋಗ್ತೀನಿಗೆ, ಬೀಚಿಗೆ ಬೀಚಿಗೆ ಹೋಗ್ಬಂದು ನಾಳೆ ಗೊತ್ತದ ಜವಾನಿಯರು ಮತ್ತ. ಬೀಚ್ ಹೋಗ್ತೀನಿ ಏರ್ಲ. ಏರ್ಲ ಬೀಚ್, ಬೀಚ್ ಏರ್ಲ ಒಪ್ಪಾರ ವೀಕೆಂಡ್. ಚಳಿ ಬಂದ್ಪಿನ ಒಂಜಿ ಉಂಡತ ನೀ ಮರಣ ಊಟ వంಡ ಮಾರೆ ಭಾರಿ ಬೆಚ್ಚ ದುಬೈ ಭಾರಿ ಬೆಚ್ಚ. ಮತ್ತೆ ಚಳಿ ಅನ್ಪೋಯ್ ಈಗ ಒಂದೇ ಮನೆ ವರ ನಿಗ ದುಬೈದಾಗ ನಾನು ಎಲ್ಲೇ ಅನ್ಪಾರ ಮಾರೆ ಕೂಡ ಸೆಕೆ ಹೊತ್ತು ನಾನು ಚಳಿ ಬಣ್ಣ ಎಂಜಾಯ್ ಮಾಡ್ಕೊಡು. ಎಂಜಾಯ್ ಮಾಡ್ಕೊಡು. ಕೂಲಿ ಗಿಡ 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 ಆಂಡಲ ಮಲ್ದಿಜ್ಜಿ ಎಂಜಾಯ್ ಮಾಡ್ಕೊಡು. ಜನಕ್ಕೆ ಎಂಜಾಯ್ ಮಾಡ್ಕೊಡು. ಕವನ್ ಶೆಟ್ಟಿ ಶೈವನ್. ಲಾಗಿನ ವಾರಸುದಾರ. ದಾದೆ? ಐಟ್ ಒಂಜಿ ವಿಡಿಯೋ ತೂಯ ಮಾರೆ. ಐಟಾ ಐನ ಏರ ಶೇರ್ ಮಂದಿರ್ ಮಾರೆ ಶೈವ ಒಂದಾಗದ. ಏ ಮಿಸ್ಟರ್ ಕಾರ್ತಿಕ್. ಆಯ್ತು ಆಯ್ತು ಬರ್ತದೆ. ನಲಿಕೆದ ಜವನಿ ಕಾರ್ತಿಕ್ ಅಂಜೇರ ರನ್ನರು ಓಕೆ ಆರಾಮನ? ಆರಾಮ್ ಆರಾಮ್. ಮುಖ ಮಾಡಿ ಬಾರಿ ಮೀನು ಮತ್ತೆ ಕಾಯ್ತಾರಿಗೆ ಸೋಗಳು. ನೀನು ಮರಣಿ ಗಾಲ ವಾಟರ್ ಓದಿತ್ತು ಕೈತೀನಿ ನಾ ಗಾಲ ವಾಟರ್ ಓದಿತ್ತು. ಆ ಏರೇ ಗಾಲ ಮಾಡ್ತೀನಿ, ಮೀನಿಗೆ ಗಾಲ ಮಾಡ್ತೀನಿ. ಗಾಲ ವಾಟರ್ ಸುಮಾರು ಇತ್ತು. ಇಂದೇ ಕಮಲದ ಏರು, ಕಮಲದ ಏರು ತುಂಬ ಇದು ಸೂಪರ್. ಆಯ್ತು ತುಯ್ಲಕತ್ತು ಇರ್ಲ ಕಾನೆ. ಬಚ್ಚು ಶೆಟ್ಟಿ ಅವರಾಗಮನ. ಶೆಟ್ಟಿ ಎತ್ತು ಮೇ. ಕರ್ಮು ಶೆಟ್ಟಿ ಒಲ್ಪ. ಪೊಣ್ಣು ಶೆಟ್ಟಿ. ಎಂಕಲ ತೂಲೆ ಅನ ಬರ್ತುಲೆ ಎಂಕಲ ಓಪನಿಂಗ್ ಬ್ಯಾಟ್ಸ್ಮನ್ ಓಂಗ್ ಒಂದಿಲ್ಲ. ದಾಯಿ ಶೇವಿಂಗ್ ಬಂದಿದ್ದ ಎಂದು ಡಿಸೈನ್ ಕೊರ್ರಬಹುದು ಕೆಟ್ಟಿನ. ಲಾಸ್ಟ್ ಯೋ ಯೋ ಈ ಜನ ಚಿನ್ನ ಗೇಮ್ ಮಾರ್ರೆ. ಕಾಲನ್ನು ದಾದ ಕಾಲನ್ನು. ಇಜ್ಜಿ ಹೌದು ಇಜ್ಜಿ. ಕವನನ್ನ ಬೂರಿಯದ ಕವನನ್ನ ಸೂಪರ್ ಜಾರಿ. ಒಂಜಿ ಬಾಲ್ ಕೊಪ್ಪಿನ last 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 last. ಕವನ ಕವನ ನವೇ shot, please please please. Style ಮಾಡು ಸ್ಟೈಲ್ ಮಾಡು ಹಿಂದೆ ಬೇಡ ಸ್ಟೈಲು ನೀವು ಬರ್ಸಿ ಲಕ್ಕ ನಾವು ಬರ್ತೀಯ. ಈ ಲಕ್ಕಮೆ ಈ ಮೂರು ಕುಂಡು. ಬೆಟ್ಟು ಬಂತು ನಿಮ್ಮ. ರೆಡ್ ಬಾಲ್ ದಾರೆ ಬಾಟ್ಲಿ. ಕಿಟ್ಟ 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 ಅಂಬಡ ಬಿಟ್ಟ. 10 ವಯಸ್ಸು ಎಲ್ಲ ಬ್ಯಾಟ್. ನಾವು ಊಡು ಮರಲು ಕಟ್ಲ. ಬ್ಲಾಗ್ ಬರೋಣ. ಶರತ್ ಬಂದವ, ಶರತ್ ಬಂದ. ಇಂಗ್ಲಿಷ್ ಮಾತಾಡಿ. ಸರ್ ನಮಸ್ತೆ. ನಮಸ್ಕಾರ. ಈರ್ನ ಊರು? ಎನ್ನ ಉಡುಪಿ ಕೆಮ್ಮುಡುಪಿ. ಬನ್ನಿ ಇಂಟ್ರೊಡ್ಯೂಸ್. ಹೋಯ್ದ. ಹೋಯ್ದ. ಹೋಯ್ದ ಆಲ್ರೌಂಡರ್. ಓ ಅವೇ ಟಿ ಶರ್ಟ್ ಹೋಯ್ದು. ನಾಲ್ಕು ವಿಕೆಟ್ ಮೇರ್ ಕವನನ್ನೇ. ಸೊಂಟ ಬರಂದಿಲ್ಲ ಇಂತ. ಪಲ್ಲೆ ಕವನನ್ನ. ಬೌಲಿಂಗ್ ಮಾಡ್ತಿದ್ಯಾ? ಓ ತಂತಿ ಕಾಂಪೌಂಡ್ ಬೌಲ್ ಅವಳು ಅವಳಿಯಾ ಸಿಕ್ಸ್ ಹಾಕಿದೆ ಮಾರ ಅವನನ್ನೇ ಅವಳು. ನಾನು ಅಲ್ತಿರ್ ಬಾಲ್ ಆಡೋದಿಲ್ಲ 4 ಕಿಲೋಮೀಟರ್ ದೂರ ಹೊಡು ನೈಟ್ ಬಿಲ್ಡಿಂಗ್ ಆದ್ರೆ ಖುಷಿ ಆಗುದು. ಕ್ಯಾಚ್ ಕೊಡ್ತೀನಿ ಮಾರ್ರೆ. ಅವ್ ಬರಡು ಮೇನ್ ಅವ್ನು. ಅವ ಪನ್ಪೆ ಫೋನ್ ಮಾಡ್ತದೆ ಕಟ್ ಮಲ್ಪಲೆ ಸೈತನೆಲ್ಲ ಕಟ್ ಮಾಡ ಅದೇ ಅವನು. ಕಟ್ ಮಾಡಿ ಬರ್ತೇನೆ ಆನ್ ಮಲ್ಪಲೆ ಎನ್ನ ಮುಂಜಾನೆ ವೀಡಿಯೋ ಬೈದು ನೈಟ್ ಈ ತಡ್ಡೆ ಪಾತಡ್ಡೆ ಎತ್ತಿ ಪಾತಡ್ಡೆ. ಹೋಗಿ ಹೋಯ್ತು ಆರ್ನೈಟ್. 50 ಪೂರ ಕಮೆಂಟ್ಸ್ ಕೊಡ್ತೆ ಒಳ್ಳೆ ಕಟ್. ಇದು ಬೀಪು ಹತ್ತು ಏನು ಯೂಟ್ಯೂಬ್ ಉಂಟು. ಅಂದೆ. ಚಾನಲ್ ಮುಂಚೆ ಸ್ಟಾರ್ಟ್ ಮಾಡಿ ಸಚಿನ್ ಬರ್ತದೆ ಸಚಿನ್ ಸ್ಟಾರ್ಟ್. ಅಂದ ಬಂದಿದ್ದಾರೆ. ಅಪ್ಪ ಅಪ್ಪ ಬಂದ್ ಅಪ್ಪ ಬಂದಿತ್ತ ಈಗ ಬದಾರೆ. ಎನ್ನ ವಿಜೇಶ್ ಕಟೀಲ್, ವಿಜೇಶ್ ಕಟೀಲ್. ಕಟೀಲ್ದ ಓಕೆ ಕಟೀಲ್ದ ಪ್ಲೇಯರ್ ಶೈಲು ಬಾಯ್, ಶೈಲು ಬಾಯ್ ತಾಸಿನ ತಾಸಿನ. ಟಾಸ್ ವಿನ್. ಬಕ fielding. ಫೀಲ್ಡಿಂಗಾ okay toss win ಆಯಾ. ಟಾಸ್ ವಿನ್ ಆದಂಡ್ ಈ ಜನ ರಡ್ಡು ರಡ್ಡು ಅವ್ರು ಬಾರ್ದು ಸೇಮ್ ಕುಮಾರಿ. Same ಇತ್ತು, same ಕತೆ. ಎಂಕ ಆಪುಜಿ. ಚಳಿಗೆ ದಾದ ತೊಂದರೆ ಇಜ್ಜಿ. ಈ ಜನ ಸ್ಟ್ರಾಂಗ್. ಅವ್ರು ಬಾಡ್ಡು ಅಡೆಗೆ ಸೇಮ್ ಕುಮಾರಿ ಒಕ್ಕ ಅಂದೆ ಬಾಂಡಿ ಬ್ಯಾಲೆನ್ಸ್ ಹೋಗ್ತೇನೆ ದಾಲ ಸುದ್ದಿಜ್ಜಿ ಮಾರೆ ಒಂದು ಇದು. ಇನ್ಸ್ಟಾಗ್ರಾಮ್ ರೀಲ್ಸ್ ನಾವು ಹೊಸ ಪತ್ತೆ ಹೋಗಿ ಬೈದನತ ಇಂಚೆ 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 ಇಂಚೆ. ಮಸೆನೊಂದಿನಿ ಯಾನ್ ಎಂತಿ ಡ್ಯಾನ್ಸ್ ಮಂಪೋ ಅಂದು ಕೆಮರಾ ತಿರ್ಕೊಂಡು ಇಂತ ತಿರ್ಕೊಂಡು ಅಂದು ಈ ಜನ ಇಂಚಿಂಚ ಮಾಡ್ತಾರೆ. ವರ್ಕ್ ಮಾಡ್ತೀನಿ. ಸಾಯಂಕಾಲ ಶೇಕ್. ಅಲ್ಲೊಂದು ಶೇಕ್ ಕೊಡ್ತೀನಿ ಇದು. ಮೈ ಗಾಡ್. ರಾಜೇಶ್ ಅಣ್ಣನೊಟ್ಟು. ನಾಳೆ ನಡುಟು ಕುಲ್ಲಲೆ ಓನರ್ ಬರಿ ನಡುಪಲ್ಲೆ. ಬಿಪಿ ಬಿಪಿ. ನಮ್ಮ ಅಂತ 120. ನನ್ನ ಹೆಲ್ಪ್ ಕೊಡು ಅಂತ ಅವಡ ಗೊತ್ತಲ್ಲ. ಬೇಗ ಫೋನ್ ಉಂಟು. ಅಂಚತ್ತು ಓಪನ್ ಆಯ್ತು ನೂತ ಬಂಗ. ಆಯ್ತು. ಮ್ಯಾಚ್ ಬಿಡ್ತು ಬಿಡ್ಲೆ ಒಂಜಿ ಬ್ಯಾಗ್ ಉಂಟಾತು. ಬೇಗ ಹೋಗ್ಬೋದು ಹೋಗ್ಬೇಕು ಕೊಡಿ ಮ್ಯಾಚ್ ಬರ. ರೇಂಜರ್ಸ್. ಅಲ್ಕೊಡಿಯಾ. ಫೀಲ್ಡಿಂಗ್ ಮಾಡ್ತಾನೆ. ಇದು ನೇಪಾಳಿಯಾ? ನೇಪಾಳ ಪ್ಲೇಯರ್ಗೆ. ಕಾಠಮಂಡು ಕಾಠಮಂಡು. ಕಾರ್ತಿಕ್ ಅನ್ನ ತುಲೆ ಅಂಚೆ ಮಂಪರ ಬಲ್ಲಿ ಅದು ಈರು ಓ ಈರು ಓ ಮಂಡು. ಯಾನ್ ಪ್ಯೂರ್. ಒಂದು ಬ್ಯಾರಲ್ಸ್ ನಲ್ತೊಂತೇರಿ. ಯಾನ್ ನಲ್ ದಿನ ಹತ್ತು ಮಾರೆ ನಲ್ಪ ದಿನ. ಸೆಟ್ರಾ. ನಲ್ಪ ದಿನ. ತಂಪು ಮಾನಿಯ. ಇನ್ನ ತೂತೆ ಇನ್ನು ಓ ಮೇಟ್ ಬೈತೀನಿ ಇಂದು ಬಕೀರ್ನ ಇತ್ತಂಜಿ ಮಣ್ಣು ವಿಡಿಯೋ ಮುಪ್ಪಕ್ಕೆ ಆಂಡ್. ಯಾನ್ thanks ಪನೊಂದುಲ್ಲೆ shutter box film Sachin ಅಣ್ಣಗ್ ಆ್ಯಂಡ್ ಅಭಿ ಅಣ್ಣಗ್ ಬ್ಯಾರಲ್ಸ್ ದುಬಾಯ್ದ ಅಕ್ಲೊಂಜಿ ಆರ್ಗನೈಸ್ ಮಂತ್ ಮಂತಿನೆಕ್ ಎಂಕ್ಲೆಗ್ ಪೋರೆ ತಿಕ್ಕಂಡು ಎಂಕ್ಲೊಂಜಿ ಎಡ್ಡೆ ವ್ಲಾಗ್ ಅರ್ನ ಮೀಟಪ್ ಎಡ್ಡೆ ಆಂಡ್ ಬಾರಿ ಖುಷಿ ಆಂಡ್ ಎಡ್ಡೆ ಪಾತೇರಿಯದು. ಎಂಕ್ ಮಸ್ತ್ ಖುಷಿ ಆಂಡ್ ಅರ್ನೊಟ್ಟಿಗೆ ವ್ಲಾಗ್ ಮಂತದ್ದು. Thanks to Barrels Dubai and all supporters of Sachin Anna and all subscriber of Sachin Anna and my subscriber also. Okay. ಮಸ್ತ್ ಖುಷಿ ಆಂಡ್ ಅಂಡ್ ಹೊಸ ಬತ್ತಿನ ಸಬ್ಸ್ಕ್ರೈಬರ್ಸ್. ಹೊಸ ಬಸ್ ಬತ್ತಿನ ಸಬ್ಸ್ಕ್ರೈಬರ್ಗಳ. ದಾದ ನೆಕ್ಸ್ಟ್ ದಾದ ದುಬೈ. ದುಬೈಡ್ದೆ ಎಂಕ್ಲಿತ್ತೆ ತೋಜನ ರೀತಿ ಉಂಡು ಎಂಕ್ಲಂಜಿ ಕ್ರಿಕೆಟ್ ಲೋಕ ಉಂಡು ಬಕ್ಕ ಅಂಚೆತ್ತುನ ಓಲ್ ಅಂಚಿ ತಿರ್ಗೇರ ಮೀನು ಪೋಂಡ ತೋಜಿಪಾವ. Next videos Dubai ಬತ್ತಿನ ಪುರ ತಿರ್ಗುನ ಪುರ ತೋಜಾರ್ ದಾದ ಪುರ ಉಂಡು ದುಬೈ ತೋಜನ ಜಾಗ ಪುರ. ನಿಕ್ಲೊಟ್ಟಿಗೆ ಶೈವನ್ ಲಾಗ್ ಎಂಕ್ಲ ಸಪೋರ್ಟ್ ಮಸ್ತ್ ಮಂತೇರು ಅರೆಗೆ ಮಸ್ತ್ thanks. ಅರೆನ ಎಂಕ್ ಸಬ್ಸ್ಕ್ರೈಬ್ ಮನ್ಪನ್ ಅರೆನ್ ಸಬ್ಸ್ಕ್ರೈಬ್ ಮಮ್ಮನ್ ನಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಟ್ ಮೆನ್ಷನ್ ಮಂತ್ ಉಪ್ಪೇರು. ಎಸ್ ಶುವರ್ ಮನ್ಪೆ ಅರೆನ್ ಡಿಸ್ಕ್ರಿಪ್ಷನ್ ಅವ್ರನ್ನ ಲಿಂಕ್ ಪಾಡುವೆ guarantee. Okay. Please to subscribe Shaivan log and thanks to Watching. Shutter box. ಜಬಾ ಉದಾಹರಣ ವಿನ್ನಾಡು ವಿನ್ನಾಡು. Well played, well played, well played. Come on, Maple. Well batting, well batting, well batting. Well played. ಅಣ್ಣರು ಅಣ್ಣರು ಗಬ್ಬಿಯರು well batting, well batting. Well play, well play. ಬಾರಿಟ್ಟ batting Dixit ಬೊಕ್ಕ. ಭಾರಿ ಶೋಕದ ಗೊಬ್ಬು. ದೀಕ್ಷಿತ್ ಬೊಕ್ಕ ಮೈ ಪರ್ಸನ್ ಬಾರಿಟ್ಟ ಗೇಮ್. ಅಂದ. ಎಂಕಲೆ ಮಾರೆ ಬಾಯ್ಡ್ ವೈದನು ಮೂರು ಎಂಕಲೆ ಬಾಯ್ಡ್ ವೈದನು ಮಾರೆ ಸತ್ಯ. ಎಸ್ ಎಸ್ ಎಂಗಲ್ ವಿನ್ನಾಯ ಬಾರಿ ಬಂಗದ ಮ್ಯಾಚ್ ವಿನ್ನಾಯ ಅಣ್ಣರ ಗೊಬ್ಬಿಯರು. ಸೊ ವಿಷಯದಾದ ಬಂಡ ಎಂಕಲ ಶಿವಮೊಗ್ಗದ ನಾರಾಯಣ ಶೆಟ್ರು ಕ್ಯಾಪ್ಟನ್ ಆದ ವಿನ್ನಾಂಡು ಆಂಡ ಆಂಡ ರನ್ ಹಾಕಿದೆ ಸೊನ್ನೆ ಅಲ್ಲಜ್ಜಿ ಅವ್ರಿಗೆ ರೆಡ್ ಬ್ಯಾಟ್ಗೆ ಎಂಕ್ಲೆ ಸ್ಪಾನ್ಸರ್ ಕೊರಿಯರು ಒಂಜಿ ಗ್ಲೌಸ್ ಕೊರಿಯರು. ಅವು ಬಂಡವಾಳ ಇರ್ತದೆ ನಾಚಿಗೆಟ್ಟು ಕಿಟ್ಟನ್ ಇನ್ನು ಕೆಟ್ಟ ಗೊಬ್ಬಿಯರು ಕ್ರಿಕೆಟ್ ಹೀರೋಸ್ ಸ್ಕೋರ್ ರೆಡ್ ರನ್ ಆನ ಗೊಬ್ಬಿನ ಮೇಲೆ ಬೊಕ ಅಪ್ಪು ಶೆಟ್ರು ಉಲ್ಲೇರು. ಅಪ್ಪು ಶೆಟ್ರು ಅಂತೆ ಮನಸ್ಸು ಬೇಜಾರುಡುಲ್ಲೆ ದಾ ಬಂಡ ರಡ್ಡ್ ಕೈಕುಲು ಮಲ್ಲ ಕೈಕುಲು ಇಜ್ಜೇರು ರೆಡ್ಡು ಬಾಯ್ ಏ ಓ ಓ ಓ ಕೇಂದ್ರ ಜಗಲಿ. ಅದಾ. ಓ ಶೇ ಅವರಿದು ಮತ್ತೇನು ಕೊಡ್ಬೋದು? ನಮ್ಮ ಐಕೆ ಮನುಷ್ಯ ಮಾರೆ ನೂತಿನ ಬತ್ತು ಲೈನ್ ಕ್ರಾಸ್ ಆಗ್ಬೇಕಲ್ಲ ಪೋ ಅಂಚಿನ ಜನ. ಅಂಡ ಕೊರ್ಪಡ ಖಾಲಿ ಕೊರಿಯಾಡ. ಏತ್ ಖಾಲಿ ಮೋಡೆ ಅಲ್ಪ ಪಿದೈ ದಿವೋಡು ಏತ್ ಫೋಟೋ ಬರ್ಪುಂಡು ಆಯ್ತಾ ಪೂರ ಕೊರಿ ಹಣ. ಯಾನೆ ಯಾನೆ ಮದ್ಮೆನಾ? ಮದ್ವೆಂಜಿ ಉದಯ ನಾನೊಂದುಲ್ಲೇರಿಗೆ ಗೊತ್ತು ಜೋಲ್ತಾ. ಮದ್ಮೆನಾ? ಮದ್ವೆ ಗೊತ್ತು ತೂವೊಡಿಯಪ್ಪ. ನಾಡ್ದು ಸೆಟ್ ಆವೊಂದಿದ್ದಲ್ಲ. ಒಂಜಿ ಸೆಟ್ ಆಪ್, ಸೆಟ್ ಅವಡಿಗೆ ಏರನ್ನ. ಕಮೆಂಟ್ ಬಾಕ್ಸ್ ಬರ್ಲಿ. ಕಾಂಟ್ಯಾಕ್ಟ್. ಕಿಟ್ಟ. Hashtag ಕಿಟ್ಟ. ಡೈಲಿ ಅಂಬಾಡಿ ಬಿಡ್ಪೆ ಮತ್ತೆ. ಒಂಜಿ ಬೇಗೊಡೊಂಜಿ. ಬೇಗ ಒಂಜಿ ಮದ್ಮೆ ಇಂಚಿನ ಹಾಕ್ಲ. ಮದ್ಮೆ ಇಂಚಿನ ಮದ್ಮೆ ಮಾರ್ರೆ. ಮದ್ಮೆ ಆಪಿಲ ಒಂಜಿ ಅಂಚನಾ? ತೂವಲ್ಲೆ. ಸೈಡ್ ಬನ್ನಿ, ಆ. ಅಕುಲ್ ಪೂರ ಪನ್ಯ ಪೂರ ನಂಬೊಚ್ಚವೆ ಲಾಟೆ. ಲಕ್ಕ. ಲಕ್ಕ ಇದ್ದೀನಿ. ನೇತ proof video ನಿಕ್ಲೆ ಕನಪ ಯಾಪ. ಉದಯ. ಉದಯನ್ ಬಂದುಲ್ಲೇರಿ. ಓಡೆ ಹೋಗ್ತೀನಿ. ಅನ್ನ. ಅವ್ಳು ಐನೂರು ಮಾಡುವೇರು. 500 ಮಾಡುವೇರು. ಒಂದ್ಸಾರನ ಮಲ್ಲೇಜ್ ಅಪ್ಪಣ ಪೋಲಿ. So see you till then to next week Friday. Bye bye. Bye bye. ಆತ ಫ್ಯಾನ್ಸ್ ಗುಂಡಲ್ಲ ಬಂದಿದ್ದ. ಕಿಟ್ಟ ಕಿಟ್ಟ ಕಿಟ್ಟ.